ಮಾತೆರೆಗ್ಲ ಹಾಯ್. ಇನಿ ಒಂಜಿ ಹೊಸ ರೆಸಿಪಿ ಆದಿಪ್ಪು ನಿಕ್ಲೆಗ್ ದಾಯಪಂಡ ಯಾನ್ ಪೊಸತ್ತಂದು ಎನ್ನುವೆ ಇಂದು ಇನಿ ಬಂಗುಡೆ ಪೊನ್ನೊಪ್ಪು ಕರಿಯಿಂದ ಒಂಜಿ ಕೊಂಕಣಿ ಫೇಮಸ್ ರೆಸಿಪಿ. ಅಂಚ ಐಕ್ ಬೋಡಾಪುನ ಸಾಮಾನಿತ ತೂಕ ಮೂಲು ಅರ್ಧ kg ಬಂಗುಡೆ ಉಂಡು. ಅರ್ಧ kg ಬಂಗುಡೆ ಐನುಂಡು ಒಂಜಿ ಅದಾತ ಜಾಸ್ತಿ ಮಲ್ಲಲ ಇಜ್ಜಿ ಇಲ್ಯಲತ್ತು ಅದೋತ ಉಂಡು. ತುಂಡು ಮನ್ಪುನಾಡ ರಡ್ಡು ತುಂಡು ಮನ್ಪೊಲಿ ಯಾನೊಂದು ಇಂಚನೆ ಇಡಿಯೇ ಪಾಡುವೆ. ಐಕಿತ್ತೆ ಬೋಡಾಪುನ ಸಾಮಾನು ಮೂಲು 15 ಮುಂಚಿ ಪಾಡ್ದೆ. ಅಂಚನೆ ಒಂಜಿ 2 ಸ್ಪೂನು ಕೊತ್ತಂಬರಿ, ಅರ್ಧ ಸ್ಪೂನು ಜೀರಿಗೆ, ಒಂಜಿ 1/4 ಸ್ಪೂನು ಮೆತ್ತೆ. ಇದಕ್ಕೆ ಜಾಸ್ತಿ ದಾಲ ಪಾಡರೆ ಜೀತೆ ನನ ಒಂಜಿ ಅರ್ಧ ಸ್ಪೂನ್ ಮಂಜೊಲ್ಲ, ಒಂಚೂರು ಪುಳಿ ಚೂರು ಪಾಡೋಡು ದಾಯಪಂಡ ಚೂರು ವಿನಿಗರ್ ಪಾಡೋಡು ಅವು ಶೋಕ ಹಾಪುಂಡು ಅಂಚ ಪುಳಿ ಚೂರು ಪಾಡೋಡು. ಇಂದೆನಿತ್ತ ಸುರು ಬೆಚ್ಚ ಮಂತೊನೋಡು ಒಂತೆ ಅವು ಬೆಚ್ಚ ಮಂತೊನರೆ ತಾರೆದೆಂಡೆಡೆ ಬೆಚ್ಚ ಮಂತೊನೋಡು ಇತ್ತೆ ಅಂದೇನು ಬೆಚ್ಚ ಮಂತೊನುವೆ ಪೂರ ಜಾಸ್ತಿ ಆಗ್ತದೆ ಒಟ್ಟಿಗೆ ಪಾಡ್ದು ಲೈಟಡ್ ಬೆಚ್ಚ ಮಲ್ಪು ಮಸ್ತ್ ಬೆಚ್ಚ ಆಯ್ರಿಜ್ಜಿ ಅಂಚ ಅದು ಪೂರ ಒಟ್ಟಿಗೆ ಪಾಡಮಿ. ನಿಂದೆಕ್ ಎಡ್ಡೆ ಮುಂಚಿ ಓಮ ಬೊಕ್ಕ ಕುದ್ಯ ಮುಂಚಿ ಪೂರ ದಾಲ ಪಾಡು ಜನದು ಪೊನ್ನೊಪ್ಪು ಕರಿ ಪಂಡೆದೆ ಇಂಚೆನೆ ಮನ್ಪುನು. ಇಂದೆಕ್ ಬೆಳ್ಳುಳ್ಳಿ ನೀರುಳ್ಳಿಲ ಪಾಡರೆ ಇಜ್ಜಿ ಕಡೆನಾಗ ಈತೆ ಕಡೆ ಪುರುಂದೆನು ಗ್ಯಾಸನ ಫಾಸ್ಟ್ ದಿ ಓಡ್ಚಿ ಸ್ಲೋನೆ ದೀಲೆ ದಯಪಂಡ ಕರಂಚರೆ ಬಲ್ಲಿ ಲೈಟಡ್ ಫ್ರೈ ಆಂಡ ಯಾವು ಅನಿತ್ತೆ 2 ಚಮಚ ತಾರದೆಣ್ಣೆ ಮೈತೊಂದು ಎಂದೆಕ್ ಇತ್ತೆ ಒಂತೆ ಫ್ರೈ ಆತನ್ ಗ್ಯಾಸ್ ತೆಕ್ಕಾಯ ಈತ ಫ್ರೈ ಆಯ್ನ ಯಾವು ನನಂದೆ ಒಂಜಿ ಚೂರು ಮಂಜಲ್ದ ಪೊಡಿಲ ಒಂಜಿ ಚೂರು ಪುಳಿಲ ಪಾಡೋಡು ತೋಜಪಾವೆ. ನಾನೊಂದು ಒಂತೆ ಮಲ್ಪುನೆಡ್ದ ಹತ್ರ ಮಿಕ್ಸಿಡೆ ಪಾಡುವೆ ಈಜಿನ ಗ್ರೈಂಡರ್ಡ್ ಪಾಡ್ಲ ಬಾರಿ ಸೋಕುಡು ಸಣ್ಣ ಹಾಪುಂಡು. ಪುಳಿ ಈತೆ ಪಾಡೊಂದುಲ್ಲೆ ಚೂರು ಅಂದಾಜು ಮಲ್ತೊನ್ಲೆ ಈತೆ ಈಜಿನ ನಾನು ಏಪಲ ಮೀನಿಗೆ ಜಾಸ್ತಿ ಪಾಡುವೆ ಪುಳಿ ಇನ್ನಿಂದಕ್ಕೆ ವಿನಿಗರ್ ಪಾಡ್ನಡ್ದ ಹತ್ರ ಒಂತೆನೆ ಪಾಡೊಂದುಲ್ಲೆ. ಇತ್ತೊಂಜಿ ಅರ್ಧ ಚಮಚದತ್ತು ಮಂಜಲ್ ಪೊಡಿ ಈತೆನಿತ್ತೆ ಸಣ್ಣ ಕಡೆಯೊನೋಡು ಇತ್ತೆ ಅರೆಪು ಸಣ್ಣ ಅಂಡು ಕಡೆದಾಂಡು ನಾನಿತ್ತೆ ಒಂಜಿ ಹದಾತ ನೀರುಳ್ಳಿ ಅಂಚನೆ ಒಂಜಿ ಟೊಮೆಟ ಒಂಜಿ 4 ಎಸಳು ಬೆಳ್ಳುಳ್ಳಿ ಅಂಚನೆ ಒಂಜಿ ತುಂಡು ಶುಂಠಿ ಒಂಜಿ 2 ಕಾಯಿ ಮುಂಚಿ ಈತೆನಿತ್ತೆ ಹಿಂಗೇನು ಪೂರ 3 ನೋಡು ಕಟ್ ಮಾಡ್ತಾ ನೋಡು. ನೀರುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಟೊಮೆಟ ಕಾಯಿ ಮುಂಚಿ ಬೊಕ ಚೂರು ಬೇಸೊಪ್ಪು ಪೂರ ಇತ್ತೆ ರೆಡಿ ಮಂತದೀಯೆ ಇಂದು ಪೂರ ಇತ್ತೆ ಒಗ್ಗರಣೆ ಮನ್ಪೆರೆ. ಇತ್ತೆ ಒಗ್ಗರಣೆ ರೆಡಿ ಮನ್ಪುಗ ನಾನು ಮಂಡದ ಬಿಸಲೆಡೆ ಜಾಸ್ತಿ ಮನ್ಪುನು ನಿಕ್ಲೆ ಗೊತ್ತಿಪ್ಪು ಮೀನ್ದ ಕಜಿಪ್ಪು ಎಲ್ಯ ಫ್ಯಾಮಿಲಿ ಎಲ್ಯ ಬಿಸಲೆ. ಇತ್ತೆಂದೆಕ್ ತಾರಾಯ್ದೆಣ್ಣೆ ಮೈತೊನ್ನೆ ಒಂಜಿ 5 ಚಮಚ ತಾರದೆಣ್ಣೆ ಮೈಪ್ಲೆ. ಇತ್ತೆ ಎಣ್ಣೆ ಎಡ್ಡೆ ಬೆಚ್ಚ ಆತಂಡು ಐಕ್ ಈ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಬೊಕ್ಕ ಕಾಯಿ ಮೆಣಸು ಇತ್ತೆ 4 ಕಪ್ಪು ಬೇಸೊಪ್ಪು ಇತ್ತೆ ನೀರುಳ್ಳಿ ಇತ್ತೆ ಟೊಮೆಟೊ ಎಲ್ಲ ಪಾಡೋದು ಟೊಮೆಟೊ ಪೂರ ಪುರ್ಲು ಕಲಡೋಡು ತುಂಡು ತುಂಡು ತಿಕ್ಕೆರ ಬಲ್ಲಿ ಪೂರ ಕಲಡಿ ನೇಟಂದೇನೆ ಫ್ರೈ ಮನ್ಪೊಡು ಇಂಚೆಂದೇನು ಮಂತದು. ಇತ್ತೆ ಟೊಮೆಟೊ ಪೂರ ಪುರ್ಲು ಕಲಡ್ದು ದಾಲೆಜ್ಜಿ ಇತ್ತೆ ಕಡೆ ರೀತಿನ ಅರೆಪುನು ಕೂಟುನು
इत्ते बोडापनात उप्पु पाडनोडु यान 2 चमचदात उप्पु पाडोने इल्ले चमचड इत्ते जास्ति नीರು ಬೊಚ್ಚಿ ಒಂತೆ ನೀರು ತರಂತ ಪಾಡೋಡುಂದೇಕ್ ಒಂತೆ ಒಂಜಿ ಗ್ಲಾಸ್ ತಾತ್ ಈತೊಂಜಿ ಅರ್ಧ ಮಿಕ್ಸಿ ನೀರು ಪಾಡಿಯ ಇತ್ತೆ ಉಪ್ಪು ತೂವನೋಡು ಚಪ್ಪೆ ಉಂಡ ಅತ್ ಯಾವ ಪಂದ್ ಉಪ್ಪೊಂಚೂರು ಕಡಕ್ ಇಪ್ಪುಡು ಪಂಡ ಬೊಕ್ಕ ಮೀನ್ ಪೂರ ಹೋಯ್ತೊಂದನ ಸಮ ಆಪುಂಡು ಯಾನ್ ಪಾಡ್ದಿನ 2 ಚಮಚ ಉಪ್ಪು ಸಮ ಆತುಂಡು ನಾನು ಪಾಡೋಡು ಪಂದೆ ಇಜ್ಜಿ ಇತ್ತೆ ಒಂಜಿ ಚಮಚದಾತ್ ವಿನಿಗರ್ ಪಾಡೋಡು ಒಂಜಿ ಚಮಚ ವಿನಿಗರ್ ಅರೆ ಪಿಂಚನೆ ಈತೆ ದಪ್ಪ ದಪ್ಪ ಇತ್ತಂಡ ಲಾಯ್ಕ್ ಹಾಕೊಂಡು ಬೊಕ್ಕಲ ಗ್ರೈಂಡರ್ಡ್ ಕಡೆಂಡ ಮಸ್ತ್ ಸಣ್ಣ ಹಾಕೊಂಡು ಇತ್ತೇನು ಮೀನುಲ ಅರೆಪುಲ ಒಟ್ಟಿಗೆ ಬೇಯ್ಯರೆ ಅಂಚಿತ್ತೆ ಒಂಜಿ ಮೀನನ್ನು ಪಾಡುವೆ ಬೋಡಾಂಡ ತುಂಡು ಮಂತನೊಲಿ ಇತ್ತೆ ಸ್ಲೋ ಟು ಒಂತೆ ಪೊರ್ತು ಕೊದಿಪ್ಪೆರೆ ಅಂಚೆನೆ ಮೀನು ಬೇಯ್ಯರೆ ಬುಡೋಡು ಮಸ್ತ್ ಸ್ಲೋ ಟು ದೀತೆ ಅನ್ಮೂಲು ಗ್ಯಾಸ್ ಸ್ಲೋ ಉಂಡು ಇಂಚೆನೆ ಒಂಜಿ 5 ನಿಮಿಷ ಅತ್ತುನೊಂಜಿ 7 ನಿಮಿಷ ಮಲ್ಲ ಮೀನಾಂಡ ತುಂಡು ಮಂತವರಡ 5 ನಿಮಿಷ ಯಾವು ಇಂಚೆನೆ ಬಾಯಿ ಮುಚ್ಚಿದು ಒಂತೆ ಪೊರ್ತು ಕೊದಿಪ್ಪೆರೆ ಬುಡ್ಪೆ ಇತ್ತೆ ಬೇಯ್ಯರೆ ದೀತಿನಂತೆ ಬಾಯಿ ದೆತ್ತೊಂದುಲ್ನೆ ಕುದಿತೊಂದುಂಡು ಮೀನು ಪೂರ ಬೇಯ್ದಂಡು ಈತ್ಯಾವು ಯಾನ್ 7 ನಿಮಿಷ ದೀಯೆ ಇತ್ತೆ ಮೀನು ಬೇಯ್ತಿಪ್ಪವು ಮಸ್ತ್ ಮಲ್ಲತ್ ಹದೋತ ಮೀನು ಆಯ್ನದ ಹತ್ರ ಬೇಗ ಬೇಯ್ಪುಂಡವು ಈತ್ಯಾವು ಇತ್ತೆ ಎಡ್ಡೆ ಕೊದಿತೊಂದುಂಡು ನಾನು ಒಂಚೂರು ಬಾಯಿ ಹೊರ್ದದೀದು ಗ್ಯಾಸನ್ನು ಆಫ್ ಮಲ್ಪೆ ಬಾಯಿ ಹೊರ್ದದೀಪುಂದಾಯ ಪಂಡ ಈಜಿನ ಸಿಕ್ಕೆ ನೀರು ಜಪ್ಪುಂಡು ಪಂಡ ನೆತ್ತ ಇಂಚ ಬೆಚ್ಚದ ಸಿಕ್ಕೆ ನೀರು ಜತ್ತುಂಡ ಬೊಕ್ಕಲ ತೆಲ್ಪಾಪುಂಡು ಐಕ್ ಇಂಚ ಹೊರ್ದದೀಪುಂಡು ಬೊಕ್ಕ ಇಂಚ ಸಿಕ್ಕೆ ಇಂಚ ತಿರ್ತು ಪಾಡೋಲಿ ಬಂಗುಡೆ ಪೊಣ್ಣೊಪ್ಪು ಕರಿ ಆಂಡು ತುಲೆ